ಮಂಜದ ಬೆದರದ ಮಂಜಗ ಅರತ ಗಂಗ ಕಟ್ಟಿದ ಕಲಿಯ ಮಾನವ ವರ್ಗ ಬರ್ತುಲ್ಲ ನೀವು ಸೋಲವರಿಗೆ ಬರ್ದೋ ಗ್ಯೋ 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 ತೂಪೇರ ಅಪ್ಪೇರ ಓ ಮಗ ಚಂದ್ರ
ಭೂಮಿ ಸ್ಥಾನದ ನಾಗಬ್ರಹ್ಮಣ ಆಧಾರ ಒರ್ತಿವುಳ್ಳಾದಿನ ನೆನವರಿಕೆ ಮುಡಾಡು ಮಂಜುನಾಥ ದೇವರು ಒರಿಯನಪ್ಪಳಿಸಿಕೊಂಡಾಡೊಂದು ಈ ಗ್ರಾಮದ ಪ್ರಪಂಚತನ ಗಲಿಗಡು ಸೋಮನಾಥ ದೇವರ ಮಹಾಪೂಜೆಗೆ ತರದಗ್ಗ ಒಂದು ಅರಸು ವೈದ್ಯನಾಥನ ಚಿತ್ತಕ ತರದಗ್ಗ ಒಂದು ಗ್ರಾಮ ದೈವದ ಕಡತಲ್ಲ ಪರ್ಬೇಕು ತರದಗ್ಗ ಒಂದು ಅಂಚನೆ ವರ್ತಿರತ್ಕೇಶ್ವರನ ಚಿತ್ತಕ ತರದಗ್ಗ ಒಂದು ಗುತ್ತು ಬರಿಕೆಯ ಬಾಮ ಬಂತ ನಿಂಚಿತ್ತನ ಸಂಸಾರದಕ್ಲ ಮನಭಕ್ತಿನ ದುಂಬದಿ ಒಂದು ಪವಿತ್ರ ವೆಂಚಿತ್ತನ ಕ್ಷೇತ್ರ ಸಾನ್ನಿಧ್ಯ ನಡುಕಿಲ್ಲರ ಗುಪ್ಪಿಚಾವಡದ ಬಾಮಡು ಬೆರೆವದ ಚಿತ್ತನ ಉರಿ ವೈದ್ಯನಾಥನ ಅದೇ ಕೈಗೆ ತರದಕ್ಕ ಒಂದು ಉರಿಗೊಬ್ಬನ ಸಾರಥ್ಯಮಂತೊಂದು ಧರ್ಮ ಪ್ರಕಾರದ ಉರಿದೂತನ ಅಧಿಕಾರನ ಪತ್ತೊಂದು ಸಂಸಾರದಕ್ಲ ಮನಾಭಕ್ತಿ ಸಂಸಾರದಕ್ಲ ದತ್ತ ಬಲಕುಂತ ಒಂದು ಪರಮಾತ್ಮ ಸಾರಲ ಪಟ್ಟ ಜನ ಪವಿತ್ರ ವೆಂಚಿತ್ತನ ಸಾನ್ನಿಧ್ಯ ನಿರ್ಮಾಣ ಹೊಂದುವ ಜನ ಚಿತ್ತನ ಪುಂಜೇರನ ಮನಭಕ್ತಿಯನ್ನು ನುಂಬುದಿ ಒಂದು ಸ್ವಾಮಿ ಸಾರಲ ಪಟ್ಟದ ಉರಿವುಲ್ಲ ಸತ್ಯಮಾಯಕ ರಜ್ಜ
ಅನಾದಿ ಕಾಲದ ಕಟ್ಟಲೆ ಪುರುಹಿರಿಯಾಕ್ಲ ಪದ್ಧತಿ ಧರ್ಮಸ್ಥಳ ಜಾಗೆಯ ಪುಣ್ಯಸ್ಥನ ಮನಡು ಅಪ್ಪಲೆಕನ್ನನ ಸತ್ಯ ದೈವತ್ವ ದೇವಿರು ಒಂಜಿಲೆತ್ತಂಡ ಬ್ರಹ್ಮವೋಕಂದರ ಪಂಚತ್ತನ ಪರಮಾತ್ಮೆ ಪುಣ್ಯಾತ್ಮೆ ಧರ್ಮಾತ್ಮೆ ನಮ್ಮೊಂದು ಬತ್ತನಂಚೆತ್ತನ ಸಾವಿರಾರು ಬತ್ತನ ಕರ್ತನ ದೂರಕಾರ ಮನ್ಪಾಡು ಬತ್ತಂಚೆತ್ತನ ಮೃತಸ್ಥಾನದ ಗಲಿಗಿಡು ಧರ್ಮ ಪ್ರಕಾರ ಈ ಮನ್ನಗದಾದನ ಮಾಯದ ಉಂಗುಸ್ತದೀನಂಚೆತ್ತನ ಪುರ್ತದ ಗಲಿಗಿಡು ಧರ್ಮ ಪ್ರಕಾರ ಸಂಸಾರದಲ್ಲಿ ನಂಬಿಕೆ ಬರಿಯ ಯೋಗಲ ಭಾಗ್ಯಲ ಕುಡಿದು ಬತ್ತಂಚೆತ್ತನ ಗಲಿಗಿಡು ನೂತನ ವಂಚೆತ್ತನ ಕಟ್ಟೆ ನಿರ್ಮಾಣ ತಂದು ನೂಲಪ್ಪಾಲು ಬ್ರಹ್ಮಕ್ಕನೆ ಸಂವಿಧಾನ ಬರಿಮನ್ಪಾದ ದೇವರ ಕಾಪಣಂಚೆತ್ತನ ಪೂಜೆಯ ಸಂದಾರಿಕೆ ತಂದು ಈ ಪುರ್ತದ ಗಲಿಗಿಡು ಸೂರ್ಯವೇರೆ ಕಲನಂಚೆತ್ತನ ಮೂರ್ತ ಸ್ಥಾನದ ಗಲಿಗಿಡು ಧರ್ಮ ಪ್ರಕಾರದ ಪರಮಾತ್ಮ ಸಾರಲ್ಲ ಪಟ್ಟದ ಜಗ ಉರುವಾರಂಜಿಕೊಂಡ ಪೇರನು ಕುರುಳು ಧರ್ಮ ಪ್ರಕಾರದ ಗ್ರಾಮನ್ ಕೂಡುಪಾಡ್ಪೋಡು ಧರ್ಮ ಪ್ರಕಾರದ ಭಕ್ತ ಸಂಸಾರದಲ್ಲಿ ಧರ್ಮ ಪ್ರಕಾರದ ಕರಿಗಂಧ ಮೂಲ್ಯ ಪಟ್ಟು ಧರ್ಮ ಪ್ರಕಾರದ ಗುತ್ತು ಧರ್ಮ ಪ್ರಕಾರ ದಟ್ಟಬಲ ತುಂತಾವಡು ಈ ಪುರ್ತದ ಗಲಿಗಿಡು ಅಜ್ಜನ ಮಾದರಡಿ ಸಾಧಗಂಧಡಿ ಸೇನಂಚೆತ್ತರ ತೀರ್ಮಾನ ಪ್ರಕಾರ ಧರ್ಮ ಪ್ರಕಾರದ ಮಿಗ್ಗೆ ಪಲಯೆ ಕಮ್ಮಲೆ ಅರವತ್ತೆ ಮಾಮಿ ಮರಕಲು ಜೋಕಲ ಬಲಡ ಸಂಸಾರ ಒಂಜಿಕೋಪೆರದ ಬಂಗಾದ ನಿಚೆತ್ತನ ಸಂಸಾರಿ ನನ್ನ ಕುರುಳ ಗತ್ತಿಂಚೆತ್ತರ ನಿರ್ಮಾಣದ ಗಲಿಗಿಡು ಸ್ವಾಮಿ ಸತ್ಯ ಸರಳ ಪಟ್ಟದ ವಿರಿವುಲ್ಲ ಸತ್ಯನಾಯಕ ರಜ್ಜ ಪುರುಳೊತ್ತುನಂಚೆತ್ತನ ಸಾನ್ನಿಧ್ಯ ಅಪ್ಪೆಲೆಕಣ್ಣನ ಸತ್ಯ ಧರ್ಮ ಪ್ರಕಾರ ಸಂಸಾರ ಯೋಗ ದಿಕ್ಕೊಂಜಿ ಭಾಗ್ಯಾಪಂಚಾನಂಚೆತ್ತರ ನಿರ್ಮಾಣದ ಗಲಿಗಿಡು ಈ ಮನಡು ಸುರೂಪಂಜಿ ಸೇವೆನ ಕರಿಪಣಂಚೆತ್ತನ ಮೂರ್ತ ಸ್ಥಾನದ ಯೋಗಲ ಭಾಗ್ಯಲ ಕುಡಿದು ಬತ್ತನಂಚೆತ್ತನ ಪುರುಷಸ್ಥಾನದ ಗಲಿಗಿಡು ಇನಿ ಧರ್ಮ ಪ್ರಕಾರ ಸುತ್ತಾರ ಸರಳ ಪಟ್ಟದ ಏಳು ಜಾಗಿನ ಆವರ್ತಕವಾಯನಂಚೆತ್ತರ ನಿರ್ಮಾಣದ ಮನಡು ಸೇವೆನೊಳಕೊಂದು ಮಾಯಸ್ವರೂಪ ಬತ್ತಿನಂಚೆತ್ತನ ತೀರ್ಮಾನ ನಂಡಲ ಇನ್ನೊಂದು ಪವಿತ್ರವೆಂಚೆತ್ತನ ಮನಡು ಪೊತ್ತೈನಂದಾಲ ಧರ್ಮ ಪ್ರಕಾರ ದೇವೆಲ ಕಂಚೆತ್ತನ ಸತ್ಯ ಪರಮಾತ್ಮಜ್ಜನ ಮುಕ್ಕಾಲು ಮುಜ್ಜಿಗಳು ಎತ್ತುಕೊಂಡಾಡುವಂಚೆತ್ತರ ಅಪೇಕ್ಷೆ ಮತ್ತೊಂದು ಬತ್ತಂಚೆತ್ತನ ಗಲಿಗಿಡು ಸುತ್ತಾರಗುತ್ತದ ಅಧಿಕಾರನ ಬತ್ತೊಂದು ಧರ್ಮ ಪ್ರಕೃತಿ ಗ್ರಾಮದ ಸತ್ಯಲ ಅಧಿಕಾರ ಬತ್ತೊಂದು ಧರ್ಮ ಪ್ರಕಾರ ಸೋಣತೇವರ ಚಿತ್ತಗದರದಗ್ಗ ಒಂದು ಸ್ವಾಮಿ ಪರಮಾತ್ಮಜ್ಜ ಗುತ್ತು ಬರಿಕೆ ಬಾಮದ ಸಂಸಾರದಲ್ಲ ಮನಬತ್ತಿದುಂಬುದಿ ಒಂದು ಈ ಪುರ್ತದ ಗಲಿಗಿಡು ಒಂಜಿಲೆತ್ತೊಂದಲ್ಲ ಸ್ವಾಮಿ ಭೂಮಿ ಒಡಮಡಿಕೆ ಬಂತಲ್ಲ ಆಕಾಶ ಬಿಡಲ್ಲ ಭೂಮಿ ಡಾಳಲ್ಲ ಭೂಮಿ
ನಮ್ಮಿ ಸಂಸಾರಡ ನಮ್ಮಿ ಸಂಸಾರಡ ಮಾತೆಲ್ಲ ಹೋಮ ನೋಡುತ್ತೆ ನಮ್ಮಿ ಸಂಸಾರಡ ಜೋರು ನಮ್ಮಿ ಸಂಸಾರಡ ಎಂಕೊಂಚೂರ್ಲಕ್ಕೆ ಏನ್ ನಮ್ಮಿ ಸಂಸಾರಡ ಏರೆಗಳ ಸ್ವರಣ ಹೆಜ್ಜೆ ಅಂದ್ ನಮ್ಮಿ ಸಂಸಾರಡ ನಮ್ಮಿ ಸಂಸಾರಡ ನಮ್ಮಿ ಸಂಸಾರಡ ನಮ್ಮಿ ಸಂಸಾರಡ ಮಾತೆಲ್ಲ ಸ್ವರವನ್ನು ಗತಿಲ್ಲಡ ಅವಡು ಇಲ್ಲಡ ಧರ್ಮತ್ತನ ಮನ್ನ ಪುಣ್ಯತ್ತನ ಸಾನ್ನಿಧ್ಯ ದೈವದ ಕೋಡಿಯಡಿ ವರಕಾಲದ ಮನ್ನ ವರಕಾಲದ ದೈವ ನಾಮಿನಿಕ್ಲೆ ಬೆನ್ನೆಗಜ್ಜಿ ಆಕಾಶ ಹೊಡಿತನಂಚಿನ ಸತ್ಯ ಇನಿತಾತನ ಸತಪತರಡ ಹೊಂಡ ನಿಕ್ಕಲೆಕ್ಕಂತೆ ಅಪ್ಪೆ ಬೆದ್ದಿ ಮಾನವಾಗ ಮುಕ್ಕಾಲ ಮೂಜಿಗಳಿಗೆ ಪ್ರಬಲಾಯನಂಚಿನ ಪುರ್ತು ದೇವೆರಡಕ್ಕೆ ಅಂದ್ಯಾನು ಭೂಮಂಡಲಕ್ಕೆ ಜಯದೆ ಸಾರ್ಲ ಪಟ್ಟದ ಮನ್ಯಾನ ಪವಿತ್ರ ಅಂದ ಪಂಪದೆ ಸಾರ್ಲ ಪಟ್ಟದ ಮನಡಿಯನ್ನ ಸಿದ್ದೊಲ್ಲಯೇ ಪೆರಿಯೊಲ್ಲಯೇ ಮೊಡದೇಗ ಅಧಿಕಾರದ ಪಟ್ಟನೆ ಕೂರ್ತನಂಚಿನ ಗಳಿಗೆಯನ್ನ ಮಂಗಾರ ಮಣಿಮಾಡ ಕರಿಯೊಂದು ಬೈದೆ ಉಳ್ಳಾಲದ ಕೋಡಿ ಬತ್ತೊಂಡೆ ಸೋಮನಾಥ ದೇವರೆಂದೂತೆ ತಂಟೆದ ಕಾಣಿಗೆನ ಸಂದೇಹ ಮಲ್ತೊಂಡೆ ಉಳ್ಳಾಲದ ಕೋಡಿ ಕರಿಯೆ ಕೊಟ್ಟಾರದ ಬೈಲು ಬತ್ತೊಂಡೆ ಬೋಲ್ನಾಡ ಉಲ್ಲಾಗೊಂದಾನೆ ಮಲ್ತೊಂಡೆ ನೇಲಿಲ್ಲದ ಮಣ್ಣು ಬತ್ತೊಂಡೆ ಆಗಬೋಗ ಪಂಚಾಪರ್ವ ದೆತೊಂದು ಬತ್ತನ ಸಂದರ್ಭ ಕಲ್ಲಪ್ಪು ಗಡಿನ ತರಿಪಿರಿ ಮಲ್ತೆ ಒಟ್ಲದ ಪರಿಪು ಬರ್ಪಣಂಜಿನ ಬೊರ್ತು ಒಟ್ಲದ ಪರಿಪುವನ್ನಗಂಗ ಸಿದ್ದಲ್ಲೇ ಪೆರಿಯಲ್ಲೇ ಒಲಗಾತನಗಿನ ಸಂದರ್ಭ ಸಿದ್ದಲ್ಲೇ ಪೆರಿಯಲ್ಲೇನು ತೂಗೊಂಡೆ ತಂಟೆದ ಕಾಣಿಗೆನ ಸಂದೇಹ ಮಲ್ತೊಂಡೆ ಓಡೆಗ ಪೋಪ ಒಲ್ತು ಬರ್ಪ ಅಂದಕ್ಕೆ ಎಂದುಂಟೊಂಡೇರು ಯಾನ ಬಡಕಾರಾಜು ತಿನ್ಕಾರಾಜೆ ಬರ್ಪಣಂಚನ ಪೊರ್ತು ಸೋಮನಾಥ ದೇವರಡ ಅಪ್ಪಣೆ ಪಡೆಯೊಂದು ಬತ್ತೆ ಬಂಡೆ ದಾನೆ ಬತ್ತ ತನಿಯ ಅಂದಕ್ಕೆ ಎಂದುಂಟೊಂಡೇರು ಉಳ್ಳಾಕುಳ ಏನಡ ಕೇನು ನಂಚಿನ ವಿಚಾರ ಸರ್ಲಕ್ಲೆ ನಿಕ್ಲು ರಾಜ್ಯಂದ ಇವಲು
ನಿಖಲ್ ದಾನೆ ಕಿನಿಕಿನ ಕಲ್ಲಡು ಓಲಗ ಆತಾರದಕ್ಕೆ ಎಂದೊಂತೊಂಡೆ ಎಂಕಲ್ನ ಕತ್ತೆನ ದಾದಾ ಬಣ್ಣದಾನ್ಯ ಅರಸು ದೈವಲು ನೋತಿಗಿಡಾರ್ದೇರು ಎಂಕಲೆ ಕೊಂಚ ಸ್ಥಾನಮಾನ ಇಜ್ಜಿಂದ ಬಣ್ಣೊಂಡೇರು ಅವಾಗ ನಿಖಲೆ ಕೊಂಚ ಸ್ಥಾನಮಾನ ಯಾನು ಒದಗಾದ ಕೊರ್ಪೆ ಎಂಕ್ ದಾನೆ ಕೊರ್ವಾರಂದಕ್ಕೇನುಂಡೆ ನಿಕ್ ಊಡ ಅಟ್ಟಿಲ್ ಮಲ್ಪವ ಕಾಡುಡು ಮೆಚ್ಚಿ ಕೊರ್ಪವ ತೂತುಡರ ಜನ ಏಳು ಕಲ್ಲ ಏಳು ವರ್ಗ ಸಾರ್ಲ ಪಟ್ಟದ ಮಣ್ಣು ನಿಕ್ ಕೊರ್ಪವ ಬಣ್ಣೊಂಡೇರು ಉಲ್ಲಾಕುಲು ಬಣ್ಣಂಚಿನ ಭಾಷೆ ಕಿನಿಕಿನ ಮುತ್ಯಸ್ಥನ ಮಂಡ ಅರಸು ದೈವಲೆತ್ತಂಡ ಬತ್ತೊಂಡೆ ತಂಡೆದ ಕಾಣಿಗೆನ ಸಂದೇಹ ಮಲ್ತೊಂಡೆ ಓಡೆಗೆ ಪೋಪ ಬಲ್ತು ಬರ್ಪ ಅಂದಕ್ಕೆ ಎಂದುಂಟೊಂಡೆ ಬಡಕಾರಾಜದು ತೆಂಕಾರಾಜ ಬರ್ಪಂಚನ ಬರ್ತು ಸೋಮನಾಥ ದೇವರ ಅಪ್ಪನೆ ಸಿದ್ದಲ್ಲೇ ಪೆರಿಯೋಲೋಡ ಅಪ್ಪನೆ ಪಡೆಯೊಂದು ಬತ್ತೆ ಬಂಡೆ ತಾನೇ ಬತ್ತ ತನಿಯ ಅಂದಕ್ಕೆ ಎಂದುಂಟೊಂಡೇರು ಉಲ್ಲಾಕುಲ ಅಂಡ ಕೇನು ಅಂಚಿನ ಸರುಳಾಕುಲ ನಿಖಲ್ ರಾಜೇಂದ್ರ ಇವಲು ನಿಖಲ ಸ್ಥಾನಮಾನ ಬಂಡ್ಪಂಚಿನ ಅಂದುವತ್ತು ನಿಖಲ್ ಉದ್ಯಾವರ ಮಾಡಂಡು ನಿಖಲ್ ಅಡೆಗೆ ಜತದ ಪೋಲೆ ಪಣ್ಣೊಂಡೆ ಎಂಚಂಚಿ ಮಲಮಲ್ಲ ದೈವಲು ವೈದ್ಯರಿ ಮಣ್ಣದ ಲಕ್ಕಾರ ಸಾಧ್ಯಾತಜಿ ನಿನ್ನಂಚಿನ ಪಾಪದ ಬಡದಯ್ಯೋಬನ ಲಕ್ಕದು ಪೋವಾಯ ಬಣ್ಣೊಂಡಿರಿ ನಿಖಿನ ಲಕ್ಕಾಜಿ ನನ್ನ ಉಲ್ಲಾಕುಲಿಗೆ ಮಾಡಜ್ಜಿ ಎಂಕ ಸಾರ್ಲ ಪಟ್ಟದ ಮಣ್ಣಿಜ್ಜಿ ಬಣ್ಣೊಂಡೆ ಕುತ್ತಾರ ಗುತ್ತು ಜತ್ತೊಂಡೆ ಕಬಲ್ತಿ ಬೆತ್ತೊಂಡು ಬತ್ತೊಂಡೆ ಪಾರಾಜಾರ ಮಾಸ ಮಲ್ತ ಅಜಕ್ಕುರುಡೊಂಡೆ ಅರಸು ದೈವನ ದೊತ್ತಿಕೊಂಡೆ ಬಾರ್ದಿ ಕಟ್ಟ ಕಣ್ಣೀರ ತೊಟ್ಟಪುಟ್ಟ ಬೆರಿ ಬತ್ತೊಂಡೆ ನೀರ್ದಂಚಿ ನಿಕ್ಕಲು ಬರಬಲಿ ನಿಯಂಚಿ ಆನು ಬರ ಬಂದ ಅಪ್ಪಣೆ ಕೊರಂಜನ ಬರ್ತು ರಾಜ್ಯದ ಅಧಿಕಾರದ ಬಟ್ಟ ಉತ್ತಿಪತ್ತಿ ಸ್ವಾಮಿ ಸೋಮನಾಥ ದೇವರಿಗೆ ಗ್ರಾಮದ ಅಧಿಕಾರದ ಬಟ್ಟ ವಿಷ್ಣು ದೇವರಿಗೆ ಮೊಡಕಾರ ಸಾಂದ ಮನಡಿಗೆ ಸಿದ್ದಲ್ಲೇ ಪೆರಿಯಲ್ಲೇ ಮೊಳದೇಗ ಅಧಿಕಾರದ ಪಟ್ಟಣ ಕೊರ್ತೆ ಸಾರ್ಲ ಪಟ್ಟದ ಮನಡು ಏಳು ಕಲ್ಲು ಏಳು ವರ್ಗಡು ಸಾರ್ಲ ಪಟ್ಟದ ತನಿಯೇ ಯಾನು ದಿಕ್ಕಯ ಮಂತ್ರಗಳ ದಿಕ್ಕಯ ಯಂತ್ರಗಳ ದಿಕ್ಕಯ ಕುತಂತ್ರಗಳ ದಿಕ್ಕಯ ಎನ್ನಿನಕ್ಲೆ ತಿಕ್ಕಿದಿನ ಸತ್ಯನ ಖಂಡಿತ ಹತ್ತು ಏನನ್ನು ಉಡಲಡಿ ಏರು ಆರಾಧನೆ ಮಂತದು ಬತ್ತೆರಕ್ಲ ಕಣ್ಣದ ನೀರನ್ನು ಭೂಮಿಗೆ ಬೂರಿಯರಪ್ಪನ ಸತ್ಯತ್ತು ಕಲಿಗೋ ಬುರ್ಸೆ ವರ್ಣುಡು ಮಾತ್ರ ಕೊರಗುಲ ತನಿ ಈಶ್ವರ ದೇವೇರನ ವರಬಲ ಶನೀಶ್ವರ ದೇವನ ವರಬಲ ಬಣದು ಭೂಮಂಡಲ ಜೈದಂಜನ ಪೊರ್ತು ಭಕ್ತಿತ್ತಿನ ಸಂಸಾರ ಮುಕ್ಕಳು ಶಕ್ತಿತ್ತಿನ ದೈವಯಾನ ಧರ್ಮ ಪ್ರಕಾರದ ಕೊರ್ನಂಚಿನ ಸೇವೆನ ಮಾಯ ಭಂಡಾರ ಸ್ವೀಕಾರದ ಗ್ರಾಮನು ಹೊರ್ತೊಂದು ಬಲ ಅಂಚನೆ ಈ ಮಣ್ಣು ಕೊರ್ಪನ ಸೇವೆನೇ ಈ ಹೊಲಕ್ಕೊಂದು ಎಂಕೆಲೆಗೆ ಆವರ್ತಕ್ಕತನ ಬೆಲೆ ದೇವೇರಡ ಕೇಂದ್ರ ನಡಪಾದ ಕೊರ್ಲ ಪಂಪಂಟೀರ ಮದಿ ಬುಧನೆಗೆ ಅಂಜತ್ತೆ ಉಳಡ ಆವಡು ಧರ್ಮತ್ತಿನ ಮನ್ನಡು ಪುಣ್ಯತ್ತಿನ ಸಾನ್ನಿಧ್ಯದು ಕೇನ್ನಂಚಿನ ವಿಚಾರಕ್ಕೇನಡು ನಂಕ 20 ಕುಲಕೋಟಿ ಉತ್ತಮಾಂಚು ಕುಲ ನೂಲು ಪಾಲು ಬ್ರಹ್ಮತ್ವ ಪನ್ನ ತೀರ್ಮಾನ ಏರುಳ ನೂಲು ಪಾಲು ಬ್ರಹ್ಮತ್ವಡು ಉಳಡ ಲೆತ್ತೀರ ಮಲ್ತೊಂಡೆ ಜೈನ ಮಡಸ್ತೊಂಡೆ ಕೈಸಿದರೆ ಸಮದಾರಿಗೆತ್ತೆ ಜೈನ ಮಡಸ್ತೊಂಡೆ ಕೈಸಿದಿರಿ ಅವು ಲೆತ್ತಿಯವರ ಮಲ್ತೊಂಡೆ ಉಳಡ ಎನ್ನ ಗುತ್ತುಲ ನಕ್ಲೇಗೆ ಏರ್ ಕೈಸಿದಿರಿ ಗುತ್ತುಲಡ ಲೆತ್ತಿಯವರ ಮಲ್ತೊಂಡೆ ಪ್ರತಿಯರಲ್ಲಿರು ಗುತ್ತುಲಡ ಲೆತ್ತಿಯವರ ಮಲ್ತೊಂಡೆ ಗುತ್ತುಲ್ಲಾಕ್ಲು ಸರ್ವೇರ್ ಲೆತ್ತಿಯವರ ಮಲ್ತೊಂಡೆ ಗುತ್ತುಲ್ಲಾಕ್ಲು ಸರ್ವ ಲೆತ್ತಿಯವರ ಮಲ್ತೊಂಡೆ ಉಳಡ ಅವಡು ಭಗತ್ತುಲ್ಲಾಕ್ಲಿಂದ ಏರ್ ಕೈ ಸೇರ್ದಿರು ಅವಡು ಭಗತ್ತುಲ್ಲಾಕ್ಲಿಂದ ಎತ್ತಿಯವರ ಮಲ್ತೊಂಡೆ ಎನ್ನ ಇನ್ಸೂರ ಬರಿಕೆದ ಕಟ್ಟು ಅಪ್ಪೇರು ಬನ್ನಾಗ ಮೇರೆಕ್ಕ ಬೇದರು ಮಗಲು ಬನ್ನಾಗ ಹತ್ತು ಬೇದರು ಮಗ ಬನ್ನ ಚೆನ್ನ ಬೇದರು ಮೂವೇರು ಬೈದರ್ಲ ಸೂರ್ಯನ ಮುನಿಕೆ ಕೈಕೊರ ಸಂಸಾರ ಪದ ಗುರುಕಾರ ಸ್ಥಾನ ಬತ್ತಿಪ್ಪ ಬೈದರ್ಲಾಕ್ಲೇಡಿ ಗುರುಕಾರ ಸ್ಥಾನ ಮನೆಗೆ ಕೈ ಸೇದಿರು ಬೈದರುಗಳು ಲೆತ್ತಿಯವರ ಮಂದರ ಪ್ರತಿ ಬೈದರುಗಳು ಲೆತ್ತಿಯವರ ಮಂದರ ಪ್ರತಿ ಬೈದರುಗಳು ಲೆತ್ತಿಯವರ ಮಲ್ತಂಡೆ ಅವಳು ನಾಲಿನ ಅಟ್ಟಿಲ್ಲಕ್ಕೆ ಬೈದರ್ಲಾಕ್ಲಿ ಸರ್ವ ಲೆತ್ತಿಯವರ ಮಲ್ತಂಡೆ ಮೂಯ್ಲಿ ಮುಲೇರ್ ನಕ್ಲಿನ ಲೆತ್ತಿಯವರ ಮಲ್ತಂಡೆ ಗಾಂಧ ಕೊಟ್ಟು ಸಫಲ್ ಎತ್ತಿಯವರ ಮಲ್ತೊಂಡೆ ಅಚ್ಚ ಸಂಸಾರ ಎತ್ತಿಯವರ ಮಲ್ತೊಂಡೆ ಒಟ್ಟಾರೆ ಸಂಸಾರ ಎತ್ತಿಯವರ ಮಲ್ತೊಂಡೆ ಗಟ್ಟಿಯಲ್ಲ ಸಂಸಾರ ಎತ್ತಿಯವರ ಮಲ್ತೊಂಡೆ ಆವಡು ಉಳಡ ಆವಡು ಧರ್ಮ ಪ್ರಕಾರವಾದ ಈ ಮಣ್ಣು ಭತ್ತನ ಸರ್ವ ಭಕ್ತರಲ್ಲಿ ಎತ್ತಿಯವರ ಮಲ್ತೊಂಡೆ ಉಳಡ ಆವಡು ಧರ್ಮ ಪ್ರಕಾರವಾದ ಈ ಮಣ್ಣು ಬರಲೆತ್ತದ ಕಮ್ಮಿ ಲತ್ತವರಪ್ಪ ಜಾಸ್ತಿ ಲತ್ತ ಸರ್ವೇರೆಗಳ ಮುಡಿಪುನ ಮಲ್ಲಿಗದ ಕುಸುಮಾದ ಯಾನವಿರಪ್ಪೆ ಉಲ್ಲೇ ಪಂಚಿನ ಬಾಸಿನ ಕೊರ್ಪೆ ಸಾಯದ ಗಂಧ ಧೈರ್ಯದ ಕೊರ್ಪೆ ಮಣ್ಣನ್ನು ಬೆಳಗವೆ ಮಾಯ ಮೆರೆಪೆ ಕುಟುಂಬನ ರಕ್ಷಣೆ ಮಲ್ಪೆ ಗ್ರಾಮನು ಒರ್ಪೆ ಭತ್ತನಂಚಿನ ಭಕ್ತರಿನ ಪರಿಪಾಲ ಮಲ್ಪೆ ಕೊರ್ಪನಂಚಿನ ಗಂಧನಂಜಿ ಮರ್ದಾದ ಫಲಿತಾಂಶನ ಒದಗಾದ ಗೊರ್ದು ಉತ್ತರ ಅಭಿವೃದ್ಧಿ ಮಲ್ತು ಗುರಿ ಬಣ್ಣ ಏನು ಗಡುಸು ದಿನದಿಂದ ಪೊರ್ತು ಹೊರ್ತಾಗ್ಲೇ ಕೊಡ್ತೆ ಬೊಂಡದಾಗ್ಲೇ ಕೊಡ್ತೆ ಸಾರವಾಣಿ ಭೂತಲೆ ಗುಣತ್ತೆನ್ಮ ಕಂಡಗ ನಕ್ಲಿಗೆ ಅವರ ಸವರ ಕೊರ್ದುಂತೊಂಡೆ ಶಾಂತಿ ಸಮಾಧಾನ ಬಂದುಂತೊಂಡೆ ನಿಕ್ಲಿಗೆ ಬರ್ಪುನಂಚಿನ ಮಾರಿ ಮಗನೆ ಕೊರ ಕೊಟ್ಟತನ ಮುಜ್ಕನ್ನ ಪಲಟೇ ತೀರ್ಮಾನ ಕೊರ್ಲೆಕಾಂಡು ಯಾನ ಕಲತ ದಿನ ಪೊರ್ತು ನಿಕ್ಲಿ ಕಲತೋಲೆ ಅಂತ ಸಂದರ್ಭ ಇಂಚರಡ ವಿಷಾಮೃತ ಧರ್ಮ ಕರ್ಮ ನಿಕ್ಲೆ ಕೊಂಜಿ ಸಾದಿ ಈ ಮಣ್ಣು ಒದಗದು ಬರುವ ಅಂದಕ್ಕೆ ಏನೊಂದು ಬತ್ತೆ ಸ್ವಾಮಿ ಸಾರಲ ಪಟ್ಟದ ಓ ಧರ್ಮ ಇತ್ತನ ಜಾಗೆ ಪುಣ್ಯ ಪವಿತ್ರ
ಜಗೂರಿ ಪಂಪಾನಿಂಚಿತ್ತನ ಸಾನ್ನಿಧ್ಯೋಡಿ ನೆಲೆಯಾತನಂಚಿತ್ತನ ಪುಟ್ಟ ಸಮಯ ಸಂದರ್ಭ ನರಮಾನವರೆಂಕ್ಲ ಮೂಜಿದೇನತ್ತ ಬಾಲ್ವ್ಯ ಜನನ ಜೀವನಾಮರಣ ಪಂಪಂಚಿತನ ಗಲಿಗೆ ಚಿಂತಿತನ ವಾಪುರ್ತರು ವಾಗಲು ಡೆಂಚಿತ್ತನ ಸಾಧಕ ಬಾಧಗಳಿಗೆ ಬರುವಂಚಿತ್ತರ ತೀರ್ಮಾನ ಪಡೆದ ಸಾಧ್ಯ ಅಂಚಾದಪನಗ ಪರಮಾತ್ಮಜ್ಜನಿ ಮನಡಂಜಿಕ್ಲ ನಮ್ಮದ ಬೈದ ದೇವರ ಪರ ನೌಷತ್ತನ ಮಟ್ಟ ಶ್ರೀರಕ್ಷದ ಹೆಜ್ಜೆ ಕಾಪಂಚಿತ್ತನ ಭಕ್ತಿದ ಸಂಸಾರಿ ಕೊರತದಲ್ಲಿ ಗುರುತದ ಬಾಮ ಸಂಸಾರ ಅಂಚಾದನ ಅಜ್ಜ ಈ ಮನಡ ಆಲುನಲ್ಲಿ ಪುಳ ಎಡ್ಡನ ಇರುಪುಲ ಗ್ರಾಮನ್ನ ಸಂಸಾರನ್ನ ಈ ಮಣ್ಣುಗಳ ಪುಲ್ಲುಡು ಬೆಟ್ಟದು ನೆನೆತನಂಚಿತ್ತನ ಸಂಕಲ್ಪ ನಿಷ್ಠಾರ್ಥನ ಕೈಯತ್ತಾದ ಕುರುದಂಚಿತ್ತನ ವಿಷಮದ ಬಾಲತ್ತನ ಮುಡೈಗರಡ ಬಾಯ್ಕಮನ ಕುರುದು ಅಮೃತಾದಿ ಕಲಸು ಈ ಮಣ್ಣುಗಳ ಸಂಸಾರಗಳ ಸೇರಿದನಂಚಿತ್ತನ ಸದ್ದತ್ತಿನ ಗುರುತುಬಾಮದ ಸಂಸಾರದ ತೆಕ್ಕದ ಬಾಮ ಸಂಸಾರಗಳ ಊರನ್ನ ಗ್ರಾಮನ್ನ ಪುಲ್ಲತ್ತನ ಭಾಗದ ಕಾಪಲಾಂಡ ಪಾದಪೂಜೆ ಮಲ್ಪನ ಅವಡು ವಿಷ ಅಮೃತ ಧರ್ಮ ಕರ್ಮ ನೆವನುಗ ಮಾತ್ರಕ್ಕೆ ಏನನ್ನುಲ್ಲ ವಿಷನು ತಟ್ಟಬಾರದು ಕೊರಪೆ ಅಮೃತದ ಕಲಸನು ನಮ್ಮಿಂಚಿ ಭಕ್ತರೆ ಕುಟುಂಬಕ್ಕೆ ಪಟ್ಟಾದ ಕೊರಪನ ತೀರ್ಮಾನ ಲಡ ಯಾನು ಎನ್ನ ಎನ್ನರ್ದು ಪಂಪ ಏಪಲ ಮಲ್ಲ ಸೊನ್ನೆಗೆ ದನೆ ಕನ್ನಡ ಯಾನು ಎನ್ನ ಎನ್ನಡ್ದು ದನೆ ನಾವು ಮಲ್ಲ ಸೊನ್ನೆ ದಾಯ ನಿತ್ತನಂಡ ನಿಖಿಲು ಮನುಷ್ಯರು ಹುಟ್ಟುನಗನೆ ಮರಣನು ಬೆರಿಟಿ ಕಟ್ಟೊಂದು ಬರ್ಪಣತಿನ ಮಾನವೇರು ದನೆ ಇನಿ ಜೆತ್ತರ್ನ ಎಲ್ಲ ಲಕ್ಕೋರ ಲೆಕ್ಕ ಆಚಾರ ನಿಖಿಲಿಕ್ಕೆ ತಿಕ್ಕಿದಿಜಿ ದನೆ ತಿಕ್ಕಿದಿನಲ್ಲೇಡ ಅವು ಇನಿ ಮುಟ್ಟಲ್ಲ ದೇವೇರೆಲ್ಲ ಕೊರ್ತಿಜೇರಿ ದೈವಲ್ಲ ಕೊರ್ತಿಜೇರಿ ಅವಾಗ ಧರ್ಮ ಪ್ರಕಾರವಾದ ಈ ಮಣ್ಣು ಧರ್ಮ ಪ್ರಕಾರವಾದ ಮಾನವರಾಯನಕ್ಲ ಸತ್ಯ ಧರ್ಮ ನ್ಯಾಯ ನೀತಿ ಬಾಲೊಂದು ಬೇರೆ ನಕ್ಲೆ ಪುಣ್ಯ ಉಂಡು ಪನ್ಪ ಲೆಕ್ಕಾಚಾರ ಅತ್ತೆ ಅವಾಗ ದೈವನು ದಯ ನಂಬಿರ ದೇವೇರನ ದಾಯ ನಂಬಿರ ಲೆಕ್ಕಾಚಾರ ಎತ್ತಿನ ದೈವಲ ಬೋಡು ದೇವೇರ್ಲ ಬೋಡು ಲೆಕ್ಕಾಚಾರ ಅತ್ತೆ ನೀರಿಲ್ಲ ಪೇರಿಲ್ಲ ಎತ್ತಿ ಲೆಕ್ಕ ತಾನೆ ಸರಿಯತ್ತೆ ಆವಡುಲಡ ಈ ಮರಳು ಬರ್ಪಂಚರ ವಿಷಯವನ್ನು ತಟ್ಟಬಾರದು ಕೊರಪೆ ಅಮೃತದ ಕಲಸನ್ನು ನಮ್ಮಿಂಚಿ ಭಕ್ತಿಯರೆ ಕುಟುಂಬಕ್ಕೂ ಪಟ್ಟಾದು ಕೊರಪೆ ಗ್ರಾಮಕ್ಕೂ ಪಟ್ಟಾದು ಕೊರಪೆ ನಿಂತನಂಚಿನ ಕಾರ್ಯವಾಗ ಒದಗಾದು ಕೊರಪೆ ಎನ್ನ ಸೋಮನಾಥ ದೇವರೆಂದೂಪೆ ಲಕ್ಷ್ಮೀ ನರಸಿಂಹ ದೇವರ ಮನಸ್ಸನಂದು ಮಲ್ಪೆ ಅಂಚನೆನ್ನ ಧರ್ಮ ಪ್ರಕಾರ ಸಿದ್ಧಲ್ಲೇ ಪೆರಿಯಲ್ಲೇ ಮೊಡದೇನ ಮನಸ್ಸನ್ನು ಅಂದು ಮಲ್ಪೆ ಬಾಧಕ ಸ್ಥಾನ ಬರಂದ ಲೆಕ್ಕನೆ ಧರ್ಮ ಪ್ರಕಾರ ಈ ಮಣ್ಣು ಸಾರಬದ ನಿಲೆತ್ತು ಬಣದುಲ್ಲೇ ಎಂದು ಪಂಪ ಅದು ಕೊರಪೆ ಪಂಪ ಅದು ಕೊರಪೆ ನೋಡು ಸಂತೋಷ ಕೇಳಂದ ಕೆಲಪದ ಕಲಕ್ ಹೊರಡು ಯಾನ ಕಲತ ಬಿದ್ದಂತೊಂಡ ಸರ್ವರಿಲೆತ್ತಿಯಾರ ಮಲ್ತೊಂಡ ಕಲತ ಉಲಯ ಬರ್ತನ ಬರ್ತು ದೇವರ ಲೆಕ್ಕ ದೈವಸ್ಥಾನ ಭೂತ ಲೆಕ್ಕ ಬದಿ ಮಾಡ ಏರ ಗುಲಾಡ ಕಾಣಿಕೆ ಸೋಮನಾಥ ದೇವರಿಗೆ ದಂಟೆದ ಕಾಣಿಸ್ತಾನೆ ಅಲ್ಪ
ಅಂಚನೆ ಮೊಮ್ಮೈದು ತಕಲ ಅಂಚನೆ ಒರಿದು ಸಂಘ ಸಾರಪಡ ಸಂಕ್ರಕ ತಂಡದ ಕಾಣಿಕೆ ಮಂತಲ್ಲ ಕುಡಿಯೋದ ಕಾಣಿಕೆ ಸಾರಲ ಪಟ್ಟದ ಸಿದ್ಧವುಳ್ಳ ಬಿರುವುಳ್ಳ ಅವಡು ಮೂವರು ಸತ್ಯಲ್ಲ ವಿಷ್ಣು ದೇವರೇ ತಂಡದ ಕಾಣಿಂದ ತಂಟದ ಕಾಣಿಸಂದೆ ಮಲ್ತಾನೆ ವಿಷ್ಣು ದೇವರ ಕಂಠದ ಕಾಣಿನ ಕುಡಿಯೋಡ ಕಾಣಿಕೆ ಈ ಮಣ್ಣು ಡಾಕ್ಟರ್ ರಕ್ತೇಶ್ವರಿ ಅವಳು ರಕ್ತೇಶ್ವರಿ ಪರಿವಾರ ಶಕ್ತಿಲಿಗೆ ಮಾಕದ ಬೆಟ್ಟಿ ಕೊರ್ಪೆ ಕುಡಿಯೋಡ ಕಾಣಿಕೆ ಕೂಡಿ ರಾಜ ಮಗನ ಸರ್ವರೇಗಳ ತಂಟದ ಕಾಣಿಸನ್ನ ಅಲ್ಪ ಅವಳು ಭಕ್ತಿದ ಸಂಸಾರ ಅವಾಗ ದಾದನೊಂಜಿ ಕಾಲೋಡು ತೀರ್ಮಾನ ಲೆಕ್ಕಾಚಾರ ಉರುವರ
ಯಾನ ಪನ್ನಂಚಿನ ವಿಚಾರದ ಪಾಲು ಧರ್ಮ ಪ್ರಕಾರವಾದ ಪಂಡಿನ ಭಾಷೆಗೆ ತಪ್ಪಂದ ಲೆಕ್ಕ ನಡತೊಂದು ಬತ್ತಂಚಿನ ಪೊರ್ತು ದಾನೆ ಒಂದು ಗುತ್ತುದ ಒಂಜಿ ಲೆಕ್ಕ ದಯಂದು ಪಣ್ತಿಲ್ಲ ಗುತ್ತುದ ಲೆಕ್ಕ ಅಂಚಿನಂಡ ತರೆಯ ಪುಲ ತಗ್ಗಾರ ಬಿಟ್ಬಿಡ ಲೆಕ್ಕಾಚಾರದಲ್ಲಜಿ ಗುತ್ತುದ ಮಾನ ಮಾರ್ಯದೇವನ ಐಕ್ಯ ಬಣ್ಬೋದು ದಾನೆ ಗುತ್ತುದ ಮಾನ ಮಾರ್ಯದೇವನ ಐಕ್ಯ ಪಂಡಿ ಪಾತ್ರ ತಪ್ಪಂದನಕ್ಲಿ ಗುತ್ತುದ ಹಾಕದಿಲ್ಲ ದಾನೆ ಸರಿಯಾ ಸರಿಯಾ ಅವಾಗ ದಾಯ ಪಂಡಿತ ಧರ್ಮ ಪ್ರಕಾರ ಯಾನ ಪಂಡಿನ ಪಾತೆರ ನಡತು ಬತ್ತನಿನ ಪೊರ್ತು ಆ ಪಾತೆರೋನು ಯಾನು ತೀರ ದೆಪ್ಪ ಲೆಕ್ಕ ಅವಾಗ ಧರ್ಮ ಪ್ರಕಾರದ ಪಂಡಿ ಲೆಕ್ಕ ಧರ್ಮ ಪ್ರಕಾರ ನಡತದು ವೈದ್ಯನ ತೀರ್ಮಾನ ಲೆಕ್ಕಾಚಾರ ಕೂಡ ತನಿಯ ಧರ್ಮ ಪ್ರಕಾರ ನೀನು ಪೊರ್ಲಿತ್ತಿನ ಭಾಗ ನಡಪಾದು ಕೊರ್ಲ ಪತ್ತೆರನ್ನು ಸೇರ್ಪಡೆ ಮಾಡ್ತದೆ ಧರ್ಮ ಪ್ರಕಾರದ ಪೊರ್ಲಿತ್ತಿನ ಭಾಗ ನಡಪಾದು ಕೊರ್ ಧರ್ಮ ಪ್ರಕಾರದ ಆವರ್ತಕ್ಕಂತನ ಬೇಲೆ ದೇವರಿಡಕ್ಕೆ ನಡಪಾದು ಕೊರ್ಲ ತನಿಯ ಇತ್ಯತ್ತಂದ ವೇದದ ಆಲತ್ತು ಆವುಡುನಡ ಧರ್ಮತ್ತನ ಮನ್ನಡ ಪುಣ್ಯತ್ತಿನ ಸಾನ್ನಿಧ್ಯ ಧರ್ಮ ಪ್ರಕಾರ ಕಿಲ್ಲೂರ ಗುತ್ತುದ ಮನ್ನದ ಸಂಸಾರ ಅನ್ನೋನಿತ್ತಿನ ಧರ್ಮ ಪ್ರಕಾರ ಈ ಮನ್ನಡು ಏನನ ಒಂದು ಬತ್ತನಂಜಿನ ಪುತ್ತು ಸಂದರ್ಭ ಈರಿಗೆ ಬರ್ಪಣಂಚಿನ ಕಷ್ಟಗೂ ಪೂರಿ ಯಾನಿ ಎದುರುಂತುರೆ ಈರಿನ ಕಷ್ಟನು ಪೂರ ನಿವಾರಣೆ ಮಲ್ತು ಕೊರ್ಪೆ ಇಷ್ಟದ ಸಾಧನೆ ಕೂಡಿಯತ್ತ ಅದು ಕೊರ್ಪೆ ಈರಿ ಮಲ್ಪನ ಉದ್ಯೋಗದ ಪಾಲ್ರ ನೀರೆಚ್ಚೆಲ್ಲ ಕೆಚ್ಚದು ಕೊರುವೆ ಪೇರು ಕಲು ಉಕ್ಕದು ಕೊರುವೆ ಅಂಚನೆ ಧರ್ಮ ಪ್ರಕಾರವದೆನ್ನ ಉತ್ತಿಪತ್ತಿ ಸ್ವಾಮಿ ಸೋಮನಾಥ ದೇವರೆಂದು ಉಪ್ಪೆ ಎನ್ನ ವಿಷ್ಣುಮೂರ್ತಿ ದೇವನ ಆಧಾರ ಬತ್ತೊನ್ನೆ ಎನ್ನ ಮೂವೇರು ಸೊತ್ತೊಳಗೆ ಮನಸ್ಸಿನ ಅಂದು ಮಲ್ಪೆ ಅಂಚನೆ ಧರ್ಮ ಪ್ರಕಾರದ ಕುಟುಂಬದ ಸತ್ತುನ ಆಧಾರ ಬತ್ತೊನೆ ಅಂಚನೆ ಮಮ್ಮಾತನ ಮಾಯಕದ ಬಿಟ್ಟು ಕೊರ್ಪೆ ವೈದ್ಯನಾಥನ ತಿರ್ಮದಕ್ಕಾಚಾರ ಬತ್ತನ ಬರ್ಪೆ ಅಂಚನೆ ಓರಿ ಸಾಂಕೋಳಿಕದ ಮನಸ್ಸಿನ ಅಂದು ಮಲ್ಪೆ ಪರಿವಾರ ಶಕ್ತಿಗೆ ಮಾಯಕತೆ ಬಿಟ್ಟು ಕೊರ್ಪೆ ಜಾಗಿರಿ ರಕ್ತೇಶ್ವರ ಮನಸ್ಸನನ್ನು ಮಲ್ಪೆ ಪರಿವಾರ ಶಕ್ತಿ ಮಾಯಕತೆ ಬಿಟ್ಟು ಕೊರೆ ತತ್ವಬೈನ ಪೂರೈಕಲ ಮದಿಪುದ್ದು ಮುದಿಪೆ ಬಾಧಕ ಸ್ಥಾನ ಬರಂದ ಲೆಕ್ಕನೆ ಧರ್ಮ ಪ್ರಕಾರವಾದ ಇನಿ ಆಯಿನ ಸೇವೆದ ಲೆಕ್ಕನೆ ಈ ಮನ್ನಡು ಸೂರ್ಯ ಚಂದ್ರ ಕಾಲಮಟ್ಟಲ ಈ ಮನ್ನಡು ಎನ್ನ ಗುತ್ತುದಾಗ್ಲ ಮಾತ್ರ ಇರ್ಲಿತ್ತದ ಸೇವೆ ನಡ್ಕೊಂಡು ಬತ್ತನದ ಬನ್ಪ ಅದು ಕೊರ್ಪೆ ರಾಶಿದಾಗ ಅವಡು ಧರ್ಮ ಪ್ರಕಾರವಾದ ಪೂರ್ಣಂಚಿನ ಭಾಷೆ ಯಾನ ಪಂಡಿನಂಚಿನ ಲೆಕ್ಕ ನಡತ ಬೈದನಂಚಿನ ಪೊರ್ತು ಅತ್ತೆ ಅವಾಗ ಧರ್ಮ ಪ್ರಕಾರ ಎಂಕ್ ಒರಿಯಾಗ ಈ ಮನ್ನಡು ಈತನ ಯಾವಂದ್ರೆ ಪತ್ತೆರೆಗಳ ಬೋಡು ಲೆಕ್ಕಾಚಾರ ಪತ್ತೆರೆ ನೀ ಮನ್ನಡು ಕೂಡುಬಾಡಪ್ಪ ಅಂದ ಅತ್ತೆ ಅವಾಗ ಧರ್ಮ ಪ್ರಕಾರವಾದ ಇನಿ ಮಟ್ಟಲ್ಲ ತರೆ ತಗ್ಗಾರೆ ಬುರ್ತಿಯಾರ ಕೂಡಾಗಲ ತರೆ ತಗ್ಗ ಒಂದು ಲೆಕ್ಕ ಧರ್ಮ ಪ್ರಕಾರ ನಡಪ ಅಂದ ಪೂರ್ಲೇಪ ಲೆಕ್ಕಾಚಾರ ಅವಾಗ ಇನ್ನು ಮೂರ್ತ ಅತ್ತೆ ಅವಾಗ ಈ ಮೂರ್ತ ಹೆಂಚಿನುಂಡ ಧರ್ಮ ಪ್ರಕಾರ ನೀನು ಸಾವಿರ ಕಾಲ ಮುಟ್ಟಲ್ಲ ಧರ್ಮ ಪ್ರಕಾರ ನಡಪ ಅಂದ ಪೋಲ ತನ್ಯ ಎಂಬ ಲೆಕ್ಕಾಚಾರ ಸೋಮನಾಥ ದೇವರಿದ್ದು ಅಂಚನೆ ಧರ್ಮ ಪ್ರಕಾರವಾದ ಗ್ರಾಮೋಡು ಅರಸು ವೈದ್ಯನಾಥನ ಮನಸ್ಸನ ಅಂದು ಮಲ್ಪನೆ ಇಲ್ಲೂರ ಗೊತ್ತದ ಮನ ವೈದ್ಯನಾಥನ ಚಿತ್ತನು ಅಂದು ಮಲ್ಪೆ ಅಂಚನೆ ಮಮ್ಮಾಯತನ ಆಧಾರ ಬತ್ತೋನೆ ಅಂಚೆ ಧರ್ಮಪರ ಗೋರಿ ಸಂಕೊಳಿಗೆ ನನ್ನ ಮನಸ್ಸನ್ನು ಪರಿವಾರ ಶಕ್ತಿಗೆ ಮಾಯಕತೆ ಬೇಟಿ ಕೊರಪೆ ಅಂಚನೆ ಕುಟುಂಬದ ಸತ್ಯವನ್ನು ಆಧಾರ ಬತ್ತೋನೆ ಜಾಗಿಡುತ್ತಿನ ಸರ್ವ ಸತ್ಯನ ಒಂದಾನೆ ಮಲ್ಪೆ ನಿಕ್ಕನ ತತ್ತು ಪೋಯಿನ ಪೂರೈರಕಲ ಮದಿಪ್ಪುನಂಜು ದುಮ್ಮುದಿಪ್ಪೆ ಮಾನ ಮಾರಿಯದಿನ ಒರಿಪ್ಪೆ ಅಂಚನೆ ರಾಶಿ ಕೊರ್ಪಣಕಂದ ರಾಶಿ ಗಾಸಿಯಾರ ಬಿಡ್ಪಿಗೆ ಎನಿಕೆ ತಪ್ಪೇರೆ ಬಿಡ್ದು ರಾಶಿಯ ಪೂರ್ಣ ಒದಗಾದ ಕೊರಪೆ ಪತ್ತು ಸಮಿತಿಪ್ಪು ನಿಕ್ಕೆ ಮಾತೆರ್ಲೊಪ್ಪು ಧರ್ಮ ಪ್ರಕಾರ ಇಂಚನೆ ಪುರುಲಿತ್ತಿನ ಭಾಗ ನಡಪಾದುವುದು ಸಾವಿರ ಕಾಲಮಟಲ ಧರ್ಮ ಪ್ರಕಾರ ಈ ಮನ್ನ ತನಿಯೇ ಜಿಡಿದ ಎತ್ತಿ ಮೇರುದಲ್ಲಿ ಕೋರ್ಪಣಂಚನ ಗಂಧನಂಜ ಮರ್ತಾದ ಫಲಿತಾಂಶ ಒದಗಾದಗೊರ್ದು ಈ ಮನಡಿ ಎಂಚಿನ ಮಾತ ಆವರ್ತಕ್ಕಂತರ ಬೇಲಂಡ ದೇವಿರಡಕ್ಕೆ ಎಂದು ಸಾರ್ಲ ಪಡತಲೆ ನಡಪಾದ ಕೊರಿಗೆ ಬಡ್ಪಾದ